ಇತ್ತೆನಿಕ್ಲಿನ ದುಂಬು ಮೊಹಮ್ಮದ್ ಲುಕ್ಮಾನ್ ಯೂನಿವರ್ಸಿಟಿ ಕಾಲೇಜ್ ನೆಲ್ಯಾಡಿ. ನಮ್ಮ ತುಳುನಾಡದ ಸೌಹಾರ್ದಯುತ ಬದುಕು ಬುಕ ಅಕಲ್ನ ಜೀವನದ ಪರಂಪರೆ ಬಂಡದು. ನಮ್ಮ ತುಳುನಾಡದ ಜೀವನದ ಪರಂಪರೆ ತೂಡು ಇನಿ ಅತ್ತು ಮುರಾನಿಯ ತಾಯಿನ ಅವು ಪಂಡ ನಮ್ಮ ಮೂಲು ಭಾರತಗ್ ಕೇರಳ ಭಾಗಗ್ ಬುಕ್ಕ ನಮ್ಮ ಮಂಗಳೂರು ಕಾಸರಗೋಡು ಬುಕ್ಕ ಸಕಲೇಶ್ಪುರ ಈ ಭಾಗಗ್ ನಮ್ಮ ಸೌತ್ ಇಂಡಿಯಾಗೆ ಇಸ್ಲಾಂ ಬತ್ತನ 1200 ವರ್ಷಕ್ಕೆ ದುಂಬು ಅಪ್ಪಗ ನಮ್ಮ ಕೇರಳಟ್ಲ ಬುಕ್ಕ ನಮ್ಮ ಮಂಗಳೂರು ಇಪ್ಪನಂಚಿನ ತುಳುನಾಡದ ಮಂಗಳೂರು ದಕ್ಕಲೆ ನಮ್ಮ ಮುಸ್ಲಿಂ ದಕ್ಕಲೆಗ್ ಅಂತ ಮುಸ್ಲಿಂ ಪ್ರಚಾರ ಮಲ್ಪರ ಬತ್ತನ ಪಾದ್ರಿಲೆಗ್ ಮೂಲು ಮಸೀದಿ ಕಟ್ಟ್ಯಾರ ಅಕ್ಕಲೆಗ್ ಜಾಗ ಕೊರ್ನಕ್ಲು ಹಿಂದುಲಿ ನಮ್ಮ ಐನು ಯಾರ್ತರು ಅಂಚನೆ ಯಾನ ಮೂಲು ಒಂಜಿ ಬ್ಯಾರಿ ಭಾಷಣ ಮಲ್ಪಡಾಂಡ ಎಂಕ ಅಭಿಮಾನ ಒಂದುಂಡು ಯಾನು ತುಳುಟು ಭಾಷಣ ಮಲ್ಪೆ ದಾಯ್ತ ಪಂಡ ನಮ್ಮ ಸಂಸ್ಕೃತಿ ಒಂಜಿ ನಮ್ಮ ಹಿಂದೂ ಆದಿಪ್ಪಡು ಅಥವಾ ಮುಸ್ಲಿಂ ಆದಿಪ್ಪಡು ಕ್ರೈಸ್ತ ಆದಿಪ್ಪಡು ದಾಯ್ತ ಪಂಡ ಎನ್ನ ಪಳ್ಳಿಟಿ ಯಾನ್ ನಮಾಜ್ ಮಲ್ಪೆ ಆದಿಪ್ಪು ಆರು ಚರ್ಚಿಟ್ಟು ದೇವರನ ಯೇಸುನ ದೇವರನ ದುಂಬುಗುಲ್ದು ಅಕ್ಕಲ್ ಕೈ ಮುಗಿಪೇರು ಅಂಚಾಂಡ ದೇವಸ್ಥಾನ ಅಂತ ಕೈ ಮುಗಿಪೇರು ಆಂಡ ನಮ್ಮ ಪಿದಾಯಿ ಬತ್ತಂಡ ಎಂಚ ಉಳ್ಳೇರು ಎಡ್ಡೆ ನಂದು ತುಳು ಭಾಷೆಟ್ ನಮ್ಮ ಮೂಲು ಮಂಗಳೂರು ಏನೊಂದು ಇಪ್ಪುನ ಅಂಚನೆ ಮೂಲು ಕರ್ನಾಟಕದ ಒಂಜಿ ಪ್ರಾದೇಶಿಕ ಭಾಷೆಟ್ 1,00,000 ಜನ ಪಾತೆರ್ನ ಭಾಷೆ ಜಾಸ್ತಿ ಆದ 1,00,000 ಜನ ಪಾತೆರ್ನ ಭಾಷೆ ಬಂಡ ತುಳು ಭಾಷೆ ಅವು ನಮ್ಮ ಮದಿಪೋಡು ಅಂಚನೆ ನಮ್ಮ ತುಳುನಾಡು ಪಂಪನವು ಒಂಜಿ ಜೇನುದ ಗೂಡ್ಲಿತ್ತು ಲೆಕ್ಕ ಪಂಡ ಜೇನು ಒವ್ವು ಪೂದ ರಸದೆತ್ತೊಂದು ಬತ್ತಂದು ಒಂಜಿ ಜೇನುದ ಗೂಡುಗು ಬಂಡು ಅವು ಮಾತ್ರ ಒಟ್ಟಿಗೆ ಅದು ನಮ್ಮ ತೂನಗ ವಾಪುನ ಜೇನು ತುಪ್ಪ ಆಪುನ ಅಂಚನೆ ಈ ತುಳುನಾಡಿಗೆ ಮುಸ್ಲಿಂ ಪಂಪನ ಪೂದರಸ ಅಂಚನೆ ಹಿಂದೂ ಪಂಪನ ಪೂದರಸ ಅಂಚನೆ ಕ್ರಿಶ್ಚಿಯನ್ ಪಂಪನ ಪೂದರಸ ಬುಕ ಮಾತ ಇಪ್ಪುನ ಧರ್ಮದ ಪೂದರಸ ಒಂಜಿ ಸೇರ್ದ ಆಪುನ ತುಳುನಾಡು ನಮ್ಮ ತೂಡು ಮೂಲು ಉಲ್ಲಾಲ ದರ್ಗನ ತೂಂಡ ಅಲ್ಲಿ ಏತು ಹಿಂದುಲು ಬತ್ತದು ಕೈ ಮುಗಿದು ಹೋಗ್ಬೇರು ಅಂಚನೆ ಬಪ್ಪನಾಡಿ ಅಂಚನೆ ಎನ್ನ ಊರು ಟಿಪ್ಪುನ ಅಂಚಿನ ಎಡ್ಡು ಒಂಜಿ ಕಾರ್ಣಿಕ ಸ್ಥಳ ಕೋಡೆ ಅಲ್ಲೊಂಜಿ ಕಾರ್ಯಕ್ರಮ ಇತ್ತಂಡು ಯಕ್ಷಗಾನ ಇತ್ತಂಡು ಕೌಕ್ರಾಡಿದ ಅಯ್ಯಪ್ಪ ಬೆಟ್ಟ ದೇವಸ್ಥಾನ ಯಕ್ಷಗಾನ ಇತ್ತಂಡು ಯಾನ ಊರ ಪೋದು ತೂದು ಬತ್ತ ಇಂಚ ಸೈಟ್ ಪೋದು ತೂದು ಬತ್ತನ ಆತೆ ಬಂಡ ಎಂಕ ಯಕ್ಷಗಾನ ಆತ ಅರ್ಥ ಆಪುಜಿ ಅಂಡ ತುಳು ಆತ ಅಂಚ ಯಾನು ತೂನಾಗ ಎಂಕ ಬೇಜಾರಂಡದ ಆಯ್ತ ಬಂಡ ಇಂಚನೆ ಕುಳ್ಳುದಿತ್ತಿನ ಜನಲು ಪೂರ ಮೊಬೈಲ್ ಅಕ್ಕಲ್ನ ವಾಟ್ಸಪ್ ಅದ ಆಯ್ತನ ತಗೊಂಡಿತ್ತಾರೆ ಪಾಪ ಅಕ್ಕಲಲ್ಲಿ ನಲಿತೊಂದಿತ್ತಾರೆ ದಾಯ್ತ ಅಂಡ ಅಕ್ಕಲ್ನ ಯಕ್ಷಗಾನ ಅಕ್ಕಲ್ನ ಕಾರುವೇನೆ ಒಂದಿತ್ತು ಈ ತಕ್ಕಲಿಗೆ ತುಳು ಅರ್ಥ ಆಪನಾಗ ಆ ಐತ ಸೋಕು ತುವೇರ ಎಂಕೊಂಜಿ ಮನಸ್ಸು ಆಕರ್ಷಣೆ ಅಂಡ ತುಳು ಅರ್ಥ ಆಪನ ಅಕ್ಕಲಿಗೆ ದಾಯ್ತ ಆತ ಮನಸ್ಸು ಕೋಪ ಬತ್ತಂದ ಎಂಕೊಂತ ಆಪಿಸಿ ಒಂದು ಜಾತಿಗೆ ಸೀಮಿತ ಆತು ಯಾನ್ ಪಂಪೆ ಬುರ್ದಾ ಮಜ್ಲಿಸಿಂದ ಬಂದು ಮೂಲ ಮಂಗಳೂರು ನಮ್ಮ ಸುನ್ನಿ ಮುಸ್ಲಿಂ ದಕ್ಕಲ್ ಮಲ್ಪನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಆದಿಪ್ಪುಂಡು ಐಕಲ ಹಿಂದೂ ಬಾಂಧವರು ಕುಲ್ದಿದ್ದಂಡ ಅಂಚಿ ಉಂತುದಂಡ ತೂಪೇರು ದಾಯ್ತ ಬಂಡ ಒಂಜಿ ಸ್ವರತ್ ಅಕ್ಕಲು ಪದ್ಯ ಪಂಪನ ಒಂಜಿ ಶೈಲಿನ ತೂಪೇರು ಅಪ್ಪಗಲ ಕೆಲವು ಜನ ಇಪ್ಪುಂಡು ದಾಯ್ತ ಬಂಡ ಜಾಸ್ತಿ ಯುವಕರೇ ಇಪ್ಪು ನಾವು ಜವನರೇ ಇಪ್ಪು ನಾವು ದಾಯ್ತ ಬಂಡ ಮೊಬೈಲ್ ವಾಟ್ಸಪ್ ಇಪ್ಪುನ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಐಕ್ ಭಂಗ ಬರಿಯರ ಕಾರಣ ಅಪ್ಪನಂಚಿನವ ನಮ್ಮ ತುಳು ಜವನರಿಗೆ ಮುಕ್ಕಲು ಮಾರ್ಗದರ್ಶನ ಕೊರಿಯರ ಮೂಲು ಎದುರ್ದ ಚಾವಡಿ ತೀರ್ಥ ಚಾವಡಿದ ಎದುರ್ದ ಬೆರಿತು ಕುಲ್ಲೆದ ಅಕ್ಕಲು ನಮಗ ಪೂರ ಮಾರ್ಗದರ್ಶನ ಅಂಚನೆ ಯಾನು ಪಣಂದುಲ್ಲೆ ಮೂಲು ದಾಯ್ತ ಪಂಡ ಮುರಾನಿ ಒಂಜಿ 4 ತಿಂಗಳದ ದುಂಬು ಮೂಲು ಪ್ರವಾಹ ಬತ್ತುಂಡತ ನಮ್ಮ ನದಿ ತೀರ ಪ್ರದೇಶಗ ಪೂರ ನೀರು ಬತ್ತುಂಡು ಅಪ್ಪಗ ನಮ್ಮ ಮೂಲು ಹಿಂದುಲ ತೂಯಿಜಿ ಮುಸ್ಲಿಂಲ ತೂಯಿಜಿ ಅಪ್ಪಗ ಅಕ್ಕಲಿಗೆ ದಾಯ್ತ ಬತ್ತಂಡು ಗೊತ್ತುಂಡ ಮನುಷ್ಯತ್ವ ಬತ್ತುಂಡು ಇತ್ತೆ ದಾಯ್ತ ಇಜ್ಜಿ ಡಿಸೆಂಬರ್ ಕಡಿದು ಬುಕ ಚೂರು ದೊಂಬು ಬತ್ತುಂಡು ಸುಖ ಅಂಡು ಅಂಚ ದಾಯ್ತಾಂಡು ಬಂಡ ಕೋಮುವಾದ ಶುರುವಾಂಡು ದಾಯ್ತಲ ಶುರುವಾಂಡು ಇತ್ತೆ ಪೂರ ಮಾಧ್ಯಮ ಟಿಪ್ಪುನ ಮಂಗಳೂರು ಒಂದು ಕೋಮು ಉದ್ರೇತಿತ ಪ್ರದೇಶ ಅಂದು ಯಾನ್ ಪಣೋಡ ಮೂಲು ಕೋಮು ದಕ್ಕಲು ಮಾತ್ರ ಇಪ್ಪುನತ್ತು ಮೋಕೆ ದಕ್ಕಲ್ಲ ಉಳ್ಳೆ ಉಂದು ಯಾನು ಮಾಧ್ಯಮ ಮಿತ್ರಟ ಪಣೊಂದುಲ್ಲೆ ಅಂಚನೆ ಯಾನಿನಿ ಮೊಹಮ್ಮದ್ ಲುಕ್ಮಾನ್ ಅಂಡ ಮುಳ್ಳು ಕುಲ್ದನ ಪೂರಲ ಹಿಂದುಳುಲ್ಲೇರು ಕ್ರಿಶ್ಚಿಯನ್ಲುಲ್ಲೇರು ಪೂರಲು ಉಲ್ಲೇರು
ಅಕ್ಕಲ್ನ ಉಡಲ್ದ ತೆರನು ನಿಕ್ಕಲ್ನ ಪಂದ್ ನಿಕ್ಕಲ್ನ ಈ ತುಳುದ ಅಭಿಮಾನನ ಹೆಚ್ಚಾರಂತ ಅಕ್ಕಲ್ನ ಮಾತನೇನು ನಿಕ್ಕಲು ಪೂರ ಕೇಂದ್ರೆ ಯಾನ್ ಎನ್ನ ಉಡಲ್ದ ಒಂಜಿ ಮಾತನ ಮನೊಂದುಲ್ಲೆ ನಮ್ಮ ಮೂಲು ಮಂಗಳೂರುಟು ಕೋಮು ವಾದನು ಅವು ಕಡಲಿಗೆ ದಕ್ಕದು ಪ್ರೇಮ ವಾದನ ಮೂಲು ಸುರು ಮಲ್ಪುಗ ಪನ್ನದು ಎನ್ನ ಮಾತನ್ನು ಕೊನೆಗೊಳಿಸೊಂದು ಜೈ ಹಿಂದ್ ಜೈ ತುಳುನಾಡು. ನನ್ನ ದುಂಬುಗು ಕಾರ್ತಿಕ್ ವೆಂಕಟರಮಣ ಕಾಲೇಜ್ ಮೇರೆ ಊಡಲ ಪಾತೆರ ಬುಡ್ಪಾದಿ ಓಡೊಂದು ಕೇನೊಂದುಲ್ಲೆ ಇನಿಕ್ ತುಳುವನಾಡು ಪಂಡ ನಮ್ಮ ಕುಡ್ಲ ಪಂಡ ಕೋಮು ಸೂಕ್ಷ್ಮ ಪ್ರದೇಶ ಪಂದು ಪನ್ಪೇರು ಆಂಡ ತುಳುವನಾಡುದ ಸೌಹಾರ್ದತ ಬದುಕು ತುಳುವನಾಡು ಎಂಚಿನ ಪಂಡ ದೈವ ಪಂಜುರ್ಲಿ ಪನ್ಪೆಗೆ ಪೊಣ್ಣ ನೀರಿ ಕಣ ನೀರುಡು ನಿನ್ನನ್ನು ಸುಗಿತುಂಡ ಪಾರು ಬತ್ತದು ಸತ್ಯನು ಗೆಂದಾಯಿನ ಶಕ್ತಿ ಮಾಡ ಸಾನಡು ಗುಂಡಡು ವಿಧ ವಿಧದ ಪರಪುನು ಪಡೆಯೊಂದು ನ್ಯಾಯನ ಗೆಂದಾವನ ಶಕ್ತಿ ಪಂಜುರ್ಲಿನ ಬಾಯಿಡು ಬರ್ಪುಣಿಗೆ ತುಳುವನಾಡು ಪಂಡ ಸತ್ತಿಗೆ ದಾತು ಮಲ್ಲೆ ಹರಿವಣ ದಾತು ಉರುಂಟು ಪಣವು ದಾತು ಪೊರ್ಲು ತೀರ್ಥ ತುಳುವ ರಾಜ್ಯ ಬಾರಿ ಪೊರ್ಲು ತೋಜುಂಡು ಪಂದ್ ಅವೇ ರೀತಿ ದೈವ ತೊಡಕುಕ್ಕಿನಾರ್ನ ಬಾಯಿಡು ಬರ್ಪುಣಿಗೆ ತುಳುವನಾಡು ಪಂಡ ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿಕ್ ನೀಲೇಶ್ವರ ಗಡಿಡ್ದು ಅಂಕೋಲ ಗಡಿಕ್ ಪನ್ಪಗೊಂಡ ತುಳುವ ರಾಜ್ಯ 52 ಗಾವುದ ಅಂದ್ ಈ ರಡ್ಡು ದೈವಲೆದ ಉಲ್ಲೇಖಡು ನಮಗ ತೆರೆದಿದಾದ ಬರ್ಪುಣಿ ಪಂಡ ಈ ತುಳುವನಾಡಿದ ಪೊರ್ಲ ಕಟ್ಟನು ಆ ದೈವಲು ಎಂಚ ಕಟ್ಟದು ಕೊಡ್ತಾ ಪಂಡ ನಮ್ಮ ಇನಿ ಸೌಹಾರ್ದಡು ಬದುಕೊಂದುಲ್ಲ ಪನ್ಪುನನ್ನು ನಮ್ಮ ಇನಿ ಪ್ರಶ್ನೆ ಮನ್ಪೊಡಾಪುಂಡು ದಾಯ ಪಂಡ ನಮ್ಮ ಸೌಹಾರ್ದತೆ ಪನ್ಪುನನ್ನು ಶುರುವಾತಿನಿ ಎನ್ಮ ವರ್ಷದ ಪಿರಾಕಗ್ ನಮ್ಮ ತೂವೊಂದು ಪೋಂಡ ವೈಕುಂಠೊಡ್ದು ಭೂಲೋಕಗ ಜರ್ತೆರು ಸಪ್ತ ಮಾತ್ರಿಕೆಯರು ದಾರಿಗಾಸುರ ಪನ್ಪುನ ಅಸುರನ್ ಕೆರಿಯರ ಬೋಡಾದು ಕಡಲು ಸೇರೊಂದಿಪ್ಪಿ ಶಾಂಭವಿ ಸುದೇತ ನಡುಟು ಪಂಚಲಿಂಗ ರೂಪಿಯಾದು ಅಪ್ಪೆ ಉಳ್ಳಾಲ್ದಿ ನೆಲೆಯಾದಿಪ್ಪರು ಬಪ್ಪೆ ಬ್ಯಾರಿನ ನಾವಿಗ ತಾಗದು ನೆತ್ತಿರು ಬರ್ಪುಡುಗೆ ನೆತ್ತಿರು ತಾಗಿನ ಪೊರ್ತುಗು ಬಪ್ಪ ಬ್ಯಾರಿಗು ಅಶರೀರವಾಣಿಕೇನುಂಡು ದಾದ ಪಂಡ ಎಂಕೊಂಜಿ ಗುಡಿ ಕಟ್ಟದು ಕೊರ್ಲ ನಿನ್ನ ಪುದರನು ಸೂರ್ಯ ಚಂದಿರೆತ್ತಿನಟ್ಟ ಮುಟ್ಟ ಅಮರವಾದ ದೀಪೆ ಪಂಡು ಅವೇ ಕಾರಣಗ ಬಪ್ಪ ಬ್ಯಾರಿ ಪನ್ಪುನಾಯೇ ಇನಿ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಪನ್ಪುನ ದೇವಸ್ಥಾನ ಕಟ್ಟಿ ಸೂರ್ಯ ಚಂದಿರೆತ್ತಿನಟ್ಟ ಆ ಬ್ಯಾರಿನ ಬುದರ್ ಅಮರವಾದುಂಡು ಪನ್ಪುನೇನೆ ನಮ್ಮ ತೂವಡಾಪುಡು ಅವೇ ರೀತಿ ಕೋಮು ಸೂಕ್ಷ್ಮ ಪ್ರದೇಶ ಪಂಡು ನಮ್ಮ ಕಾಸರಗೋಡು ಅಲ್ಪದ ಪನ್ಪ ಅವಳು ಪ್ರಸಿದ್ಧವಾಯಿನಂಚಿನ ಕ್ಷೇತ್ರ ಉಂಡು ಅವು ಪಂಡ ಉದ್ಯಾವರದ ಮಾಡ ಅರಸು ಮಂಜಿಷ್ನಾರ್ ದೈವಲು ಅರಸು ಮಂಜಿಷ್ನಾರ ದೈವಲು ರಡ್ಡು ಫಲಯ ದೈವಲು ಬತ್ತದು ಉದ್ಯಾವರಗೆ ಬರ್ಪುಣಿಗೆ ಉದ್ಯಾವರಡು ನೆಲೆಯುಂತಿನಾರು ಪೆರ್ಮೆದ ಶೇಖ್ ಅಲಿ ಪನ್ಪುನ ಬ್ಯಾರ್ಲು ದೈವಲು ಬತ್ತದು ಬ್ಯಾರ್ಲೆಡ ಪನ್ಪುಣಿಗೆ ಎಂಕ್ ನೆಲೆಯಾರೆ ಮೂಲು ಜಾಗ ಕೊರ್ಲ ಪಂಡಿನಕ್ ಬ್ಯಾರಿಲು ಕೇನ್ವರಿಗೆ ನಿಕ್ಕು ಯಾನ ಜಾಗ ಕೊರ್ಪೆ ಆಂಡ ಈ ಎಂಕ್ ದಾದ ಕೊರ್ಪ ಪಂಡದು ಐಕ್ ದೈವಲು ಪನ್ಪುಣಿಗೆ ಎನ್ನ ನೇಮ ಆಪಿನ ಪೊರ್ತುಗು ನಿನ್ನ ಪಲ್ಲಿಗೆ ಬತ್ತದು ನಿನ್ನ ಸಮಾಜದಾಗ್ಲೇನೆ ಯಾನು ಎದುಕೊನುವೆ ಪಂಡದು ಅಂಚಾದು ಇನಿಕ್ಲ ಆ ಕಾರ್ಲ ಆ ಕಜ್ಜ ಅವಳು ಅವೊಂದುಂಡು ನೇಮದ ಸಮಯಡ್ ಅರಸು ಮಂಜಿಷ್ನಾರ ದೈವಲು ಪೋದು ಪಲ್ಲಿಡು ಪೋದು ಬ್ಯಾರಿ ಸಮಾಜನ ಎದುಕೊಂಡೊಂದುಂಡು ಒಂದು ನಮ್ಮ ಬಂಧುತ್ವ ಒಂದು ನಮ್ಮ ಸೌಹಾರ್ದತೆ ಬಂದುಲೆ ಒಂಜಿ ಸೌಹಾರ್ದತೆನು ನಮ್ಮ ದೈವದ ಅಂಗಣುಡು ತೂಕ ದೈವದ ಅಂಗಣುಡು ಪಂಡ ದೈವನು ಕಟ್ಟರೆ ದೈವದ ಚಾಕರಿ ಮನ್ಪೆರೆ ಪರವ ಸಮಾಜ ನಲಿಕೆ ಸಮಾಜ ಉಂಡು ಅವೇ ರೀತಿ ದೈವದ ಚಾಕಿರಿ ಮನ್ಪೆರೆ ಬಿಲ್ಲವ ಸಮಾಜ ಮುಂತಾಯಿನ ಸಮಾಜ ಉಂಡು ಅವೇ ರೀತಿ ದೈವನು ತಾಂಕೊಂದು ಬರ್ತದ ನೇಮನು ಕೊರ್ಪು ನಂಚಿನ ಬಂಟ ಸಮುದಾಯ ಬ್ರಾಹ್ಮಣ ಸಮುದಾಯ ಉಂಡು ದೈವ ಮೂಜಿ ಇರೆ ಬಚ್ಚಿರನು ಆಕಾಶಕ್ಕೆ ದಕ್ಕದು ನೆಲಟು ಉಂತಿನ ಬಚ್ಚಿರನ ತೂದು ಮದಿಪು ಪನ್ಪುಂಡತ ಆ ಬಚ್ಚಿರ ನಿನ್ನ ಬುಳೈನಕಲಿ ಏರಂದು ಐತ ಮುದಲಿನ ನಾಡೊಂದು ಪೋಂಡ ಅವು ಪೊರ್ಬುಲು ಅವೇ ರೀತಿ ದೈವದ ಗಗ್ಗರು ಕೊಡಿಯೇರು ನಂಚಿನ ಪೊರ್ತುಡು ಬಾರಿ ಬೆಡಿ ಬುಡಪೇರು ಆ ಬೆಡಿ ಬುಡಪು ನಕಲಿ ಏರಂದು ಇನ್ನು ಕೇಂಡ ನಮ್ಮ ಸಾಯ್ಬೇರು ಒಂದು ನಮ್ಮ ಸೌಹಾರ್ದತೆ ಪಂಡ ಇನಿ ದೈವದ ಅಂಗಣ ಬುಡ್ದು ನಮ್ಮ ದೇವರನ ಅಂಗಣಡು ನಮ್ಮ ಸೌಹಾರ್ದತೆ ಎಂಚ ಕೇಂಡ ಅಪ್ಪೆ ಉಳ್ಳಾಲ್ದಿನ ಒಂಜಿ ಉದರ್ಮೆ ಕೊರ್ಪೆ ಏತು ಪೊರ್ಲು ತೋಜುವರಮ್ಮ ತೂಪಿನನೆ ಎಣ್ಣ ಪುಣ್ಯ ಪೆದ್ದಿ ಅಪ್ಪೆ ಈರೇ ಪಂದು ಅರಾದು ಪತ್ತೋಡು ಪನ್ಪುನ ಆಸೆ ಎನ್ನ ಪನ್ಪು ನಂಚಿನ ಕಟಿಲದಪ್ಪೆಗ್ ಇನಿ ಮಲ್ಲಿಂಗದ ಅಲಂಕಾರ ಮನ್ಪುವ ಈ ಮಲ್ಲಿಗೆನು ಬುಲೈ ನಕಲಿ ಏರಂದು ಕೇಂಡ ಅವು ಬಾಯಮ್ಮ ನಕಲು ಇದೇನು ಮಾರಾಟ ಮಂತಿ ನಕಲಿ ಏರು ಕೇಂಡ ನಮ್ಮ ಬ್ಯಾರ್ಲು ಅವೇ ರೀತಿ ಇದೇನು ದೆತೊಂದು ಅಪ್ಪೆನ ಮುಡಿಕು ಅರ್ಪಣೆ ಮಂತಿ ನಕಲಿ ಏರಂದು ಕೇಂಡ ಹಿಂದುಲು ನಮ್ಮ ಬಾಂಧವ್ಯ ಪಂಡಲ ಮಲ್ಲಿಗೆ ದಲಕ ಕಮ್ಮೆನಲ ಬರೊಂದಿ ಪೊಡು ಬೆಲಲೆ ಪೊಡು ಒಂದು ನಮ್ಮ ಸೌಹಾರ್ದ ತಂದು ಪನೊಂದುಲ್ಲೆ ಅವೇ ರೀತಿ ರಡ್ಡು ಇನಿ ಬ್ಯಾರ್ಲಿ ದೈವ ಈ ತುಳುವ ನಾಡಿಡು ದೈವ ಆದ ಮೇರೆಂದುಂಡು ನಮಕ್ ಏರೆಗ್ಲ ಗೊತ್ತುಜ್ಜಿ ಬೊಬ್ಬರಿಯ ಬೊಕ್ಕ ಅಲಿಭೂತ ಬಂದದು ಅಲಿಭೂತ ಎಂಚ ಮಂಡ ಮುಸ್ಲಿಂ ಮಂತ್ರವಾದಿನ ಪೊನ್ನ ಮರಲಿ ಪುಡಾಗ ಆಯನ ಉಪಟಲ ತಪ್ಪೋಡು ಮಂಡ ಊರುದ ಮಾತ ಜನ ಮಂದೆಲು ಸೇರಿದು ಅಪ್ಪೆ ಮಂತ್ರ ದೇವತೆದ ಅರ್ಪಣೆ ಮಂತನವರಿಗೆ ಎಂಚಾಂಡಲ ಉಪಟಲ ತಪ್ಪಳ ಅಂದ ಅಪ್ಪೆ ಮಂತ್ರ ದೇವತೆ ಪೊಣ್ಣ ನೆರಿಟ್ಟು ಬತ್ತದು ಆಯನ ಮಂತ್ರ ದಂಡನ ದೆಪ್ಪಾದು
ఆయన ಮರ್ದನ ಮಂತಿನ ಪೊರ್ತುಗು ಆಲಿ ಪನ್ಪುನಾಯಿ ಅಪ್ಪನ ಸೆರಗಡು ಸೇರದು ಇನಿ ಆಲಿಭೂತ ಅದು ತುಳುನಾಡೋರ್ಮೆ ಕಾರಣಿಕನ ಬೇರೆ ಒಂದುಲ್ಲೆ ಅವೇ ರೀತಿ ಮಲಾಯ ದೇಶಡ್ ಬತ್ತದು ಕಟ್ಟೆ ಮಾರದ ಅಂಗಲ್ಲಾಯ ದೈವ ಪಂಡದು ಎನ್ನಿಂಡಲ ಯಾನು ಅಂಗಲ್ಲಾಯ ದೈವ ಅತ್ತು ಯಾನು ಬೊಬ್ಬರಿಯೇ ಪಂಡದು ಕಾರಣಿಕ ಮೆರೊಂದಿಪ್ಪುನ ಬೊಬ್ಬರಿಯೇ ಇನಿ ಬ್ಯಾರಿ ದೈವ ಇನಿ ತುಳುನಾಡೋರ್ಮೆ ಮೆರೆ ಒಂದುಲ್ಲೆ ಪಂಡ ಇಂದಕ್ಕೆ ನಮ್ಮ ಸೌಹಾರ್ದತೆನೇ ಸಾಕ್ಷಿ ಯಾನ್ಲ ಓದಿನಿ ಕೃಷ್ಣನ್ ಶಾಲೆಡ್ ದಾಯಪಂಡ 300 ವರ್ಷ ಪಿರಾಕದ ಇನ್ಫೆಂಟ್ ಜೀಸಸ್ ಪನ್ಪುನ ಚರ್ಚ್ ಉಂಡು ಅವಳು ಏಪಲ ಸಾಂತ ಮರಿಯಾನಗ ಪನ್ಪೇರ್ಬೋದು ಕ್ಯಾಂಡ್ಲು ಪೋತಾದ ಬಲ ಪಂಡ ನಮ್ಮಡ ಏಪ ನಮಕ್ ಗೇನ ಸುರುಯಾರಾಂಡ ನಮ್ಮ ಏಪ ಸಂಘಟನೆ ಒವ್ವ ಒಂಜಿ ಗೇನದ ಲೋಕ ನಮ್ಮ ತರಕೆ ಬೊಗ್ಗೆರ ಸುರುವಾಂಡ ಈ ಸೌಹಾರ್ದತೆ ಪನ್ಪುನೇನೆ ನಮ್ಮ ಮರಪೆರ ಸುರುವಾಯ ಈ ತುಳುವನಾಡಿಗೆ ಪಜ್ಜೆ ಊರಿ ಬೊಕ್ಕ ಮಾತೆರ್ಲ ಅಕಲು ತುಳುವಪ್ಪೆನ ಜೋಕುಲು ವೀಣೆ ರಾಗದ ತಂತಿಗೆ ನೋಡು ಪಾತೆರಡು ತುಳು ಜೋಕುಲೆ ಪನ್ಪುನಕ ಈ ತುಳುವನಾಡು ಪುಟ್ಟಿ ಬಲತಿನ ಮಾತೆರ್ಲ ತುಳುವಪ್ಪೆನ ಜೋಕುಲುಂದೇ ಪನೊಂದು ಈ ತುಳುವ ಮಣ್ಣದ ಎಡ್ತೆನು ಲೋಕೋರ್ಮೆ ಪತ್ತಗ ತುಳುವನು ಎನ್ಮುನೆ ಪರಿಚ್ಛೇದಗ ಸೇರ್ಪಾರೆ ಮಾತೆರ್ಲ ಬೆನ್ಕ ಪನೊಂದು ತುಳು ಏಪಗುಲ ಸತ್ಯ ಅವು ಸೂರ್ಯ ಚಂದ್ರ ರೀತಿ ನೆಟ್ಟ ತುಳುವ ಪತಾಕೆ ಬಾನೊರ್ಮೆ ರಾಪಾಡು ಪನೊಂದು ನಮ್ಮ ಮಾತ ಸೌಹಾರ್ದಟದ ಬದುಕುಗ ಬೇತಕ್ಲೆಂತುದು ತೆಲಿಕೆ ಇಪ್ಪುಗ ತೆಲಿಕೆ ನಲಿಕೆ ಪನ್ಪು ನಂಚಿನ ಪೊಲಿಕೆ ನಮ್ಮಡ ಇಪ್ಪಡು ಪನೊಂದು ಅವಕಾಶ ಕೊರನ ಮಾತೆರಗಲ ಸೊಲ್ಮೇಲು